ನಮಸ್ಕಾರ ನಮ್ಮ ತುಳುವರಿಗೆ ಇನ್ನಿತ ವೀಡಿಯೋದಲ್ಲಿ ದಾದ ಪಂಡ ಹೊಸತ್ತು ಅನ್ಬಾಕ್ಸಿಂಗ್ ಮನ್ಪೆ ರೆಡಿ ಆತಿ ಉರನೇರ ಮಂತಿತ್ತೆ ಈಗ ಎರಡು ಲೈಕ್ಲ ವ್ಯೂಸ್ಲ ಬೈದು ನಂಚಾದ ಈ ಸತಿ ಒಂದು ವಾಚಿ ಕೊಂಜಿ ಅನ್ಬಾಕ್ಸಿಂಗ್ ಮನ್ಪೊಂದು ಟ್ರೈ ಮಂತೊಂದಿಲ್ಲ ಗಾಯ್ಸ್ ವಾಚ್ ಬಂಡ ಸಿಲ್ವರ್ ವಾಚ್ ₹7 ಬಂಡಲ ಅವಳು ಪನ್ಪೆತ್ತೆ ನೆಕ್ಸ್ಟ್ ವಿಡಿಯೋ ಪನ್ಪೆ నేను ఓల్పూర పాడు పంట క్యాజువల్ ఇంచ ఫార్మల్ అంచు పంట దాని పంట ఇటు బరదిత్తారు అయిన నుంచి పోతుంది క్యాజువల్ పంట మధ్యమేకి డిన్నర్కి ఒక కాలేజీకి పండుగ ఇంచప్పుడు పాడలి వాచ్ మాత్రం రెడ్ ಈ ವಿಡಿಯೋ ಇಕ್ಲಿಗೆ ಇಷ್ಟ ಆಗುತ್ತೆ ಲೈಕ್ ಅನ್ಪ್ಲೇ ಗಾಯ್ಸ್ ಶೇರ್ ಅನ್ಪ್ಲೇ ಸಬ್ಸ್ಕ್ರೈಬ್ ಅನ್ಪ್ಲೇ ಈಗ ಸೈಡ್ ಒಂಜಿ ಬೆಲ್ ಐಕಾನ್ ತೋಂಜಿ ಅದೇ ಐಕ್ಲೆ ಒಂಜಿ ಕ್ಲಿಕ್ ಅನ್ಪ್ಲೇ ದೇ ಪಂಡ ಹೊಸದ ವಿಡಿಯೋದ ನೋಟಿಫಿಕೇಶನ್ ಇಕ್ಲಿಗೆ ಕೊಂದುಪುಡು ಇತ್ತ ವಿಡಿಯೋಡು ಒಂಜಿ ಇಂಟ್ರೋ ಬರ್ಪುಡು ಇಂಟ್ರೋ ಅದು ಪಕ್ಕ ಇಂಕ್ಲೊಂಜಿ ಅನ್ಬಾಕ್ಸಿಂಗ್ ಮನ್ಪೆರ ರೆಡಿಯಪ್ಪ. ಈ ಅನ್ಬಾಕ್ಸಿಂಗ್ ಬರ್ಪುನ ತುಂಬ ಇಕ್ಕದಾದಂತ ಈ ಲಿಂಕ್ ಒಂಜಿ ಕಾಪಿ ಮಂತದು ಇಕ್ಕಲ ಇನ್ಸ್ಟಾಗ್ರಾಮ್ ಸ್ಟೋರಿ ಪಾಡ್ಡೆ ಬೊಕ್ಕ ವಾಟ್ಸಪ್ ಸ್ಟೇಟಸ್ ಪಾಡ್ಲಿ ಬೊಕ್ಕ ಆಯ್ನಾತು ಪೂರ ಇಕ್ಕಲ ಶೇರ್ ಮನ್ಪುಲಿ ಇಕ್ಕಲ ಒಂಜಿ ಬೆಲೆ ಅನ್ಪೊಡು ದಯಪಂಡ ಇನ್ನಿತ್ತು ಮುರಂದ ವೀಡಿಯೋಗು 200 ವ್ಯೂಸ್ ಆಗ್ತದೆ ಅವಳ ಲೈಕ್ಲ ಎಡ್ಡೆ ಬೈತೀನಿ ಅನ್ಲೈಕ್ ಕಮ್ಮಿ ಆಯ್ತೀನಿ ಅನ್ಲೈಕ್ ಕಮ್ಮಿ ಆಯ್ತು ಒಂಜಿ ಅನ್ಲೈಕ್ ಬೈತೀನಿ ಇಕ್ಕಲ ಅನ್ಪೊಡು ಈ ಸತ್ಯ ಲೈಕ್ಲ ಜಾಸ್ತಿ ಅನ್ಪೊಡು ಅಂಚದು ಈತ್ ಮಲ ಸಪೋರ್ಟ್ ಇಕ್ಕಲೆಡೆ ಕೇಳೊಂದಿಲ್ಲ ಇತ್ತೆ ಇಂಕಲ್ ನಾವು ಆನ್ಲೈನ್ ಆರ್ಡ್ರ್ ಮತ್ತು ನಾವು ವಾಚ್ದ ಬಾಕ್ಸ್ ರೆಡಿ ಆಗ್ತೇನೆ ಇತ್ತೆ ಇದು ನಮ್ಮ ಅನ್ಬಾಕ್ಸಿಂಗ್ ಮನ್ಪೆ ರೆಡಿ ಆಯ್ತಾ ಇಂಚೆ ಅನ್ಬಾಕ್ಸಿಂಗ್ ಅನ್ಪುನಿ ಅವಳ ಏನು ಬಂದು ಗೊತ್ತೇ ಇತ್ತೆ ಸೈಡ್ ಇಂಚ ಇತ್ತೆ ಹೆಂಗೆ ಒತ್ತಿಜಿ ಇತ್ತೆ ಟ್ರೈ ಮಾಡ್ತೀನಿ ನಾನು ಸೈಡ್ ಪರಿಪೂಗ ಬರ್ತದೆ ಪರಿಪೂಗ ಸೈಡ್ ಬರ್ತದೆ ಲಕ್ಕಾರ ಆಡ ಇಂಕ್ಲಿ ಅವು ಆ ಮೇಡ್ದತ್ತು ಈ ಮೇಡ್ದಾಡ್ತಾರೆ ಇಂಕ್ಲೆ ಗೊತ್ತು ಬೇಡ ಇಂಚ ಅಂತ ಬೊಕ್ಕೊಂಜಿ ಎದುರುಡೊಂಜಿ ಸ್ಟಿಕ್ಕರ್ ಉಂಡತ್ತಿ ಅವು ಅಂಚ ಬರಿಪೇರೆ ಅವ್ನು ಸೈಡ್ ಎಲ್ಲ ಬರಿಪೇರೆ ಕೊಡ್ತೀನಿ ನಾನು ಒಂದು ಟ್ರೈ ಮಾಡ್ತೀನಿ ಆಪುನ ಅಂಡ ಎದುರು ಬರಿಪೇರೆ ಇತ್ತೆ ಎದುರು ಬರ್ತದೆ ಇತ್ತೆ ಬಾಕ್ಸ್ ಓಪನ್ ಆಪುನ ಹಿಂಗೆ ಪಂಡೇರು ಗೊತ್ತಾನಿತ್ತೆ ಸೈಡ್ ಪನ್ಪೇರೆ ಅದು ಜನವಲ್ಲೇರಿಗೆ ಜನ ಬಾರಿ ಖುಷಿ ನಿಜ ಇಕ್ಲಿಗೆ ಗೊತ್ತಿತ್ತಿನ ಕಮೆಂಟ್ ಅನ್ಪು ಗೊತ್ತಿದ್ದ ಇಂಚಿನ ಇಕ್ಲಿ ಮೀನಿ ಆತಿತ್ತಿನ ಇನ್ನೊಂದು ಕಮೆಂಟ್ ಅಂತ ಪನ್ಲಿ ಬಾಕ್ಸ್ ಓಪನ್ ಅನ್ಪು ನಂಗೆ ಒಂಜಿ ಚೀಟಿ ದಿಕ್ಕುನ ಚೀಟಿ ದಾದ ಬರೀತಿರಂದು ಒಂಚೂರು ತೂಗೋಡು ಇತ್ತೆ ಸರಿ ಇಟ್ಟು ಒಂಜಿ ಬಾಕ್ಸ್ ಓಪನ್ ಅನ್ಪುಗ ಈ ಟೈಟ್ ಬಿಲ್ಲದ ಏತು ಕಾಸಾತನ ಏತು ಆತನ ಐನ್ ಪೂರ ಉಂಟು ಐನ್ ಬರ್ತನ ಇಕ್ಲೆ ದೋಚ್ಪಾಯ ಕ್ಯಾಮರಾಮ್ಯಾನ್ ತುಳ್ಳರ ತೆಡ್ಡ ಕ್ಯಾಮರಾಮ್ಯಾನ್ ಇತ್ತು ತುಳು ಝೂಮುಡ್ ದೆಪ್ಪಿ ಇತ್ತು ಬಾಕ್ಸ್ ಓಪನ್ ಅಂತಂದು ಲೈಟ್ ವಾಚ್ ಉಂಡು ವಾಚಿದ ಬಾಕ್ಸ್ ರಟ್ಟದಿತ್ತೆ ರಟ್ಟನ ದೆಪ್ಪುಗ ಇತ್ತು ಖಾಲಿ ಒಂಜಿ ವಾಚ್ ಐನ್ ಎಂಕಲ ಕ್ಯಾಮರಾಮ್ಯಾನ್ ಎಂಚೆ ಸ್ಟೈಲ್ ದೆಪ್ಪೆ ತುಲೆ ಗೈಸ್ ಎಂಚೆ ದೆಪ್ಪೆ ಎಂಕಲ ಕ್ಯಾಮರಾಮ್ಯಾನ್ ಇತ್ತೆ ಮುಲ್ಪಡ್ದತ್ತು ದುಬೈಡ್ ತರ್ಪದನ ಕ್ಯಾಮರಾಮ್ಯಾನ್ ಪಂಡ ಭಯಂಕರ ಕಾಸ್ಟ್ಲಿ ಮುಲ್ಪದತ್ತು ಕ್ಯಾಮರಾಮ್ಯಾನ್ ಎಂಚೆ ದೆಪ್ಪುಣಿದುಲ್ಲ ಡಿಸೈನ್ ಎಂಚೆ ಉಂಡು ವಾಚಿಂದ ದೆಪ್ಪಾಯಿರ ಅಂಚೆ ದೆತ್ತೊಂದುಲ್ಲೇರು ಕ್ಯಾಮರಾಮ್ಯಾನ್ ಬಾಕ್ಸ್ ಸೈಡ್ ಒಂಜಿ ಗಮ್ಟೆ ಪುಂಡು ಅವು ಕ್ಯಾಮರಾಮ್ಯಾನ್ ತೋಚ್ಪಾದಿದ್ದೀರು ಪಂಡ ದುಬೈದಾರ ಅರ್ಥ ಆಪುಜಿ ಇಂಡಿಯಾದ ಪ್ರಾಡಕ್ಟ್ ಅತೆ ಅಂಚ ಸ್ಟಿಕ್ಕರ್ ಪೂರ ಇಂಚಿನ ಬರೋ ವಿಷಯ ಪೂರ ಇಟ್ಟು ಬರೀತೀರು ಇತ್ತೆ ವಾಚ್ ಇತ್ತೆ ಓಪನ್ ಅನ್ಪೇರ ರೆಡಿ ಆಗುದಿಲ್ಲ ವಾಚ್ ಇತ್ತೆ ಓಪನ್ ಆಂಡ್ ಬಾಕ್ಸ್ ಇಡ್ತಾ ಇಚ್ಚಿ ಆ ಪೂರ ಐಕ್ ಸೇಫ್ಟಿಗೆ ಬಂದದ್ದು ಈತನ ಬಾಕ್ಸ್ ಖಾಲಿ ಈತ್ ಮಾಲ್ ಬಾಕ್ಸ್ ಈತಿಲ್ಲಿ ವಾಚ್ ದೀತೀರು ಈ ವಾಚ್ ಇಡ್ದು ಅದೊಂದು ಪಂಡ ಸೈಡ್ ಒಂಜಿ ಡೇಟ್ ಬರ್ಕೊಂಡು ಬೊಕ್ಕ ಟೈಮೆಲ್ಲ ತೂಲಿ ಅವು ಪೂರಲ್ಲಿ ಗೊತ್ತಿತ್ತು ನಾನು ವಾಚ್ ಸಿಲ್ವರ್ ಬಾರಿ ಸೋಕಂತ ಕ್ಯಾಮರಾಮ್ಯಾನ್ ಇತ್ತೆ ಭಯಂಕರ ನೇಟು ಅಡ್ಡ ಬುಡ್ದು ಪೂರ ದೇದೇರು ಕ್ಯಾಮರಾಮ್ಯಾನ್ ತೂಕ ಇಂಚೆ ಬೈದಿನ ವೀಡಿಯೋಲ್ಲ ತೂವೊಂದು ಪ್ಲೇ ಗಾಸಿ ವೀಡಿಯೋ ಇಂಚೊಂಡು ಒಂದೊಂದು ಕಮೆಂಟ್ ಅನ್ಪ್ಲೇ ಇಂಥ ವೀಡಿಯೋ ಬಾರ್ಸೋಕದ ಇದೇ ರೀತಿ ಅಂತ ತೋಚ್ಪಂದಿಲ್ಲೈತೆ ವಾಚ್ ಇಂಚೆ ಒಂದು ಸಾರಿ ತೂವಲ್ಲಿ ಇಕ್ಲಿ ಮೀನಿ ದೆಪ್ಪೊಡ್ತೀನಿ ಇಂಚಿನ ಟೈಪ್ದಾನೆ ವಾಚ್ ದೆಪ್ಪೊಲಿ ಡಿಸ್ಕ್ರಿಪ್ಷನಲ್ಲಿ ಲಿಂಕ್ ಕೊಡ್ತೆ ಬೋಡ್ತಾನೆ ದೆಪ್ಪೊಲಿ ವಾಚಿದ ರೇಟ್ ಏತು ಪಂಡ 350 ಏತು ಮಲ್ಲ ರೇಟ್ 350 ರೇಟಿದೆ ವಾಚಿ ಎಕ್ಸಾಮ್ ಡೇಟ್ ಪೂರ ಏನೇನು ಕೆಲಕ್ಕೆ ಎಷ್ಟು ಜನಕ್ಕೆ ಡೇಟೇ ಗೊತ್ತು ಪೂಜಿ ಇನ್ನು ಏತು ತಾರೀಕು ಏತು ಪಂಡ ಎಷ್ಟು ರಜೆನೇ ತಿಕ್ಕೊಂಡು ನಿಂತದೆ ಅದು ಪಂಡ ಕೊರೋನಾ ತೀ ಅಂಚೆ ಪಂಡ ಎಷ್ಟು ರಜೆನೇ ತಿಕ್ಕೊಂಡು ಉಪ್ಪುಡು ಅಂಚೆ ಅದು ವಾಚ್ ನಿಜ ಅನ್ಪೊಲಿ ಕಂಪನಿ ಒಂದು ತುಲೇಲಿ ಕಂಪನಿ ಪೂರ ತೂಲೆ ಡಿಸೈನ್ ಪೂರ ಇಂಚೊಂಡು ಬನ್ನಿ ಇಕ್ಕಿ ಎಡ್ಡೆತ್ತಿನ ಮಾತ್ರ ಎಡ್ಡೆಂಡು ಬನ್ನಿ ಎಡ್ಡೆಜ್ಜಿನ ಬನ್ನಿ ಇತ್ತೊಂಜಿ ಕೆಮರದ ಕೈ ಚಾಲಕ ಪನ್ಪೆರತ್ತ ಅಂಚೆ ದುಬೈದ ತರ್ಪ ಅದನ್ನ ಒಂಜಿ ಕ್ಯಾಮರಾಮ್ಯಾನ್ನ ಕೈ ಚಾಲಕ ಪನ್ಪುನ ಒಂಜಿ ವೀಡಿಯೋ ಮನ್ಪದ ಇಂಕಲು ವಾಚ್ದ ಇಂಚ ಅಂಗಲ್ಡ್ ದೆತ್ತೊಂದುಲ್ಲ ಒಂಜಿ ಅಂಗಲ್ಡ್ ಒಂಜಿ ಈ ಸೈಡ್ ಇಂಚ ಬರ್ತದೆ ವಾಚ್ ಇಂಚೆ ಕ್ಯಾಮರಾಮ್ಯಾನ್ ಫುಲ್ ತಿರ್ಗದ ಉಪ್ಪಿರಿತ್ತು ತುಳಿಗೆ ಇಂಚ ಬೈದ್ರು ವಾಚ್ದ ಆ ಟ್ರೈ ಮಾಡ್ಕೊಂಡು ಇದೆಪ್ಪೇರೆ ಗಡ್ಡಂಡ ಎಡ್ಡೆ ಅನ್ಪನ್ಲಿ ಆಯ್ತಾ ವೀಡಿಯೋ ನಿಕ್ಲು ತಗೊಂಡು ಉಪ್ಪಲಿ ಇಂಚ ಕ್ಯಾಮರಾಮ್ಯಾನ್ ಇಂಚ ದೈತೀರಿ ಯಾವಣ್ಣ ಕ್ಯಾಮರಾಮ್ಯಾನ್ ಯಾವ ಇಂತ ಕೈಟ್ ಬಾರ್ದು ಇಂಚೆ ಕೈಟ್ ಒಂಜಿ ತೀದು ಒಂಜಿ ವಾಚಿನ ಇಂಚನ್ನು ಅನ್ಪುನಿಂದ ಇಲ್ಲ ತೋಚ್ಪಾದು ಕೊರಂದಿಲ್ಲ ಕೈಟ್ ದೀನ ನಮ್ಮ ಕೈಟ್ ಇಂಚ ವಾಚ್ ದೀನ ಇಂಚ ಸೋಕು ತೋಜಿಂಡ ಐನ ಇಂಕ್ಲೆ ತೋಚ್ಪಾದು ಕೊರಂದಿಲ್ಲ ಡೇಟ್ ಟೈಮ್ ಪೂರ ಉಂಟು ನವೆಂಬರ್ 75 ಮುರಣಿ ವಾಚಿದಿತ್ತು ಸುಮಾರು ದಿನ ಅಂಡ
ವಾಯ್ಸ್ ಇಲ್ಲಿ ಕೊಡಿ. ಇಕ್ಲೆ ಈ ವಿಡಿಯೋ ಇಷ್ಟ ಆದಿತ್ತಲ್ಲ ಲೈಕ್ ಅನ್ಪ್ಲೆ ಗೈಸ್, ಶೇರ್ ಅನ್ಪ್ಲೆ, ಕಮೆಂಟ್ ಪಂಪ್ಲೆ ಐನಾತ ಶೇರ್ ಮನ್ಪ್ಲೆ ದೇ ಮಂಡ ಏರೆಗ್ಲ ಗೊತ್ತಿಜ್ಜಿ ವಾಚ್ ರಿವ್ಯೂ ತುಳು ಟಾವೊಂದುಂಡು ಪಂಡಿತು ಅಂಚಾದೇ ಒಂದು